ನಮಸ್ಕಾರ. ಮಾಯದ ನಿಲೆಟ್ಟು ಮನ್ನದ ಕಲೆಟ್ಟು ಧರ್ಮದ ಒರುಟು ತುಳುವನಾಡದ ಒಲಿಮದದ ಕೊಡಿಯಡಿಟ್ಟು ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಕಾಪುದಿದ್ದು ಕಾತೊಂದು ಬರ್ಪನಂಚೆತ್ತಿನ ತುಳುವ ನೆಲತ ಕಾರ್ಣಿಕದ ಸತ್ಯುಳು ಆ ಸತ್ಯುಳಿನ ಅವ್ಯಕ್ತ ರೂಪುರ್ದು ವ್ಯಕ್ತ ರೂಪೋಡು ತೂವೋಡು ಪಂಡದು ನಮ ಬಾರಿ ವಿಶೇಷವಾದ ಆ ದೈವಳಿಗೆ ನೇಮ ನಡಾವಳಿ ಅಂಕ ಆಯನ ಜಾತ್ರೆ ಉತ್ಸವ ಉನೇನು ಪೂರ ಕೊರೊಂದು ಬತ್ತ ನಮ್ಮ ಮಾತ ಇಷ್ಟಾರ್ಥೋಳೇನು ಪೂರ ಆಮುಖೇನ ಪಡೆಯೊಂದು ಬತ್ತ ಮಾನಸಿಕ ನೆಮ್ಮದಿ ನಂಗೆ ಪ್ರಾಪ್ತಿಯಾಂಡು ಆತ ಮಾತ್ರ ತಂದೆ ನಮಕ್ ಸಾಮಾಜಿಕವಾಯಿನಂಚಿತನ ನ್ಯಾಯಲ ಮೂಲ ತಿಕ್ಕೊಂಡು ಇಂಚಿತ್ತಿನ ದೈವದ ಕಲತ ಉಳೈ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಬದುಕೊಂದಿತ್ತ ಬಂದುಳೆ ದೈವದ ಕೊಡಿಯಡಿಟ್ಟು ನಮ ಎಂಚ ಒಟ್ಟಾದ ಸೇರುಬನ ಅವಳು ಇತ್ತಿನಂಚಿತ್ತಿನ ಆ ಪಾರ್ಧನ ಸಾಹಿತ್ಯದ ತಿರ್ಲು ಆ ದೈವದ ಕೊಡಿಯಡಿಟ್ಟು ನೇಮ ನಡಾವಳಿದ ಕಟ್ಟುಪಾಡದ ಪೊರ್ಲು ಒಂದೇನು ಪೂರ ಒಂಜಾತ ನಮ್ಮ ತೆರಿಯೋನಡು ಆ ತೆರಿಯೋನ್ನ ಪೊರ್ತುವವು ನಮ್ಮ ಈ ಪೊರ್ತುಡು ಕೊರೋನಾದ ಸಂಕಷ್ಟದ ಸಂದರ್ಭ ನಮ್ಮ ಇಲ್ಲಲುಲ್ಲ ಕಾಲಿಕುಲ್ಲುನತ್ತು ಈ ಸಂದರ್ಭಡು ನಿಖಲ ಮನಸ್ಸಿಗೆ ಹಿತ ಆಪನಲ್ಕ ಒಂಜಾತ ಎಡ್ಡೆಪ್ಪುದ ಚಿಂತನೆ ನಿಖಲ್ನ ಉಡಲ್ದು ಬಿತ್ತು ನಲ್ಕ ದೈವಾರಾಧನದ ಕಲತ ಬಗಿಟ್ಟು ಒಂಜಾತ ವಿಚಾರ ನಮ್ಮ ವಿಮರ್ಶೆ ಮಲ್ಪನಲ್ಕ ಎಂಕ್ಲೆಗೆ ತೆರಿಯಂದಿನವೇ ನಿಖಲ್ಡ ತೆರಿಯೊಂದು ನಿಖಿಲೆಗೆ ತೆರಿಯಂದಿನವೆಂದು ತೆರಿನಕ್ಲಿನ ಕನತ ಕುಲ್ಲಾದ ಅಕ್ಲೆಡ್ದ ಪಟ್ಟದು ನಮ್ಮ ಈ ಒಂಜಿ ಭಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ಗೇನದ ಬಡವರ ಪವನಂಚಿತ್ತನ ಕಾರ್ಯಕ್ರಮ ಮಲ್ತೊಂದುಳ್ಳ ನಮ್ಮ ಟಿವಿದ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕೆಲ ಕಾರ್ಯಕ್ರಮ ಇಂಥ ದಿನ ನಮ್ಮ ಬಡಕೈ ಪಂಬದೇರು ಪಂಬದ ಸಮುದಾಯಡ್ ಮೂಜಿ ವಿಭಾಗೊಂಡು ಬೊಳಿಯ ಪಂಬದೇರು ಬಡಕೈ ಪಂಬದೇರು ಬೈಲ ಪಂಬದೇರು ಆ ಬಡಕೈ ಪಂಬದೇರೆ ವಿಭಾಗುಡು ಅಕಲ್ನ ವಾಹವಾ ರೀತಿಯ ಕಟ್ಟುಪಾಡ್ಲುಂಡು ಅಕಲ್ನ ಸಮುದಾಯಡ್ ಏತ್ ಒಂಜಿ ಮಡತನಲುಳ್ಳ ಅತ್ತಂಡ ಅಲ್ತ ಆರಾಧನೆ ಪ್ರಕ್ರಿಯೆದಾದ ಅಕಲ್ನ ಕುಲದೈವಳುವಲು ಅಕಲ್ನ ಆಚರಣದ ವಿಶೇಷತೆದಾದ ಈ ಬಗ್ಗೆ ನಮ್ಮ ಪಾತಿರಡು ಐಕ್ಬೋಡಾದ ಒಂಜಿ ಹಿರಿಯರು ಮಸ್ತ್ ಜನ ಇತ್ತೆರಡಲ್ಲ ಈ ಸಂದರ್ಭ ಬರೆಯರೆ ಅಸಾಧ್ಯ ಅಂಡಲ ಒಂಜಿ ಎಲ್ಯ ಪ್ರಾಯದ ಜವಣೆ ದೈವಾರಾಧನದ ಕೊಡಿಯಿಟ್ಟು ಮಸ್ತ್ ಕಡೆ ಚಾಕಿರಿ ಮಲ್ತದ ಆ ಬಗೆಟ ಅನುಭವಿ ಆದಿತ್ಯನ ಚಿತ್ತಿನ ಕುತ್ಪಾಡಿ ಕಿಟ್ಟಣ್ಣನ ಮಗೆ ಕುತ್ಪಾಡಿ ಮಹೇಶ್ ನಮ್ಮೊಟ್ಟಿಗುಳ್ಳೇರು ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ನಮಸ್ಕಾರ ಮಹೇಶರೇ, ನಮಕ್ ನಮ್ಮ ಟಿವಿದ ಈ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಈ ದೈವದ ಕಲಾ ಅಂದ ಪಣ್ಣೊಂದು ಪೋನಾಗ ಪ್ರಾದೇಶಿಕವಾದ ಭಿನ್ನತೆ ಇಪ್ಪುಂಡು. ದೈವದ ಕಲಟಿತ್ತೆ ಪಂಬದಿರು ಪೋಪುನಂಚಿತ್ತನ ನೇಮದ ಕಲ ಐತೊಂಜಿ ಕ್ರಮ ಬೇತೆ ಇತ್ತ ನಲಿಕದ ಕಲು ಪೋಪುನಂಚಿತ್ತನ ದೈವದ ಕಲ ಆತನ ಪರವೇರು ಪೋಪುನಂಚಿತ್ತನ ದೈವದ ಕಲ ಆತನ ಅಂಚಿ ಕಾಸರೋಡು ಬೊಂಡ ಅಲ್ತ ಕ್ರಮಕ್ಕುಲು ಬೇತೆ ಇಪ್ಪುಂಡು ಪಂಡ ದೈವದ ಕಲನೆ ಅಂಡ ಒಂತೆ ಭಿನ್ನತೆ ಇಪ್ಪುಂಡು ಐಟ್ಲ ಪಂಬದಿರೆಲ್ಲ ಇತ್ತೆ ಬಡಕೈ ಪಂಬದಿರು ಬೈಲ ಪಂಬದಿರು ಆ ರಡ್ಡು ಮರ್ಗಿಲ್ದಲ ಕ್ರಮಕ್ಕುಲಿಗೆ ಮಸ್ತ್ ವ್ಯತ್ಯಾಸ ಉಂಟು. ಮೋನೆದ ಬಣ್ಣುಡಾದಿಪ್ಪು ನಲಿಪುನ ನಲಿಕೆಡಾದಿಪ್ಪು ಅತ್ತಂಡ ಅಲ್ತ ಕಟ್ಟುಪಾಡಿಲಾದಿಪ್ಪು ಇಂಚ ಮಸ್ತ್ ವ್ಯತ್ಯಾಸ ಲೆಪ್ಪುಂಡು. ಈ ಬಗೆಟ್ ನಮ್ಮ ಏನೇ ತೆರಿಯೊಂಡ್ರೆ ಬೋಡಾದು ಈರನ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ಲೆತ್ತೊಂದುಳ್ಳ ಮಹೇಶರೇ ಈರನ ಮಾತಿರ್ಲ ಪ್ರೀತಿಡ್ಲೆಪ್ಪುನ ಮಯ್ಯು ಒಂದು ಪಂಡ ಮಾತಿರ್ನ ಬಾ ಇಡ್ಲೆ ಎಂಕಲ್ನ ಕುತ್ಪಾಡಿದ ಮಯ್ಯು ಅಂತೂ ಪಣಪಿನ ಪಾತ್ರ ಉಂಟು. ಎಂಕಲ್ನ ಪಂಬದ ಸಮುದಾಯದ ನೇಮಾಣ್ಲ ಅವ್ರು ಒಂಜಿ ನೇಮಾಣ್ಲು ಇರಡ ಕಟ್ಟವೇರು ಬಡಕೈದೆ ಒಂಜಿ ನೇಮಾಣ್ಲ ಇರಡ ಕಟ್ಟವೇರು ಯಾಕಂದ್ರೆ ಆತ ಪ್ರೀತಿ ಇರ್ನ ನಾಟ್ಯ ಪೊರ್ಲು ಇರ್ನ ನುಡಿಕಟ್ಟು ಪೊರ್ಲು ಇಂಚ ಪೂರ ಮಾತೆರೆಗ್ಲ ಬೋಡ್ತಿನಾರ ಅದು ಉಳ್ಳಾರು. ಈ ಸಂದರ್ಭಡು ಯಾನ್ ಇರಡಕ್ಕೆಯನ್ನು ಈ ಒಂಜಿ ದೈವದ ಕಲಕ್ ಈರು ಪೊಗ್ಗಿನಿ ಅಂಚ ಯಾನಿನ್ನ ಎನ್ನ ಹಿರಿಯಾಕಲ್ ಮಲ್ದಿನ ಚಾಕರಿ ಯಾಕಲ್ನ ಧರ್ಮ ಗೂಡದು ನಮ್ಮ ಜಾತು ಬಿದ್ದಾಡ್ದು ಈ ಪೊರ್ತುಡು ಯಾನೊಂಜಿ ಸೆಕೆಂಡ್ PUC ಆದು ಫಸ್ಟ್ PUC ಪವನ ಫಸ್ಟ್ ಇಯರ್ ಡಿಗ್ರಿ ಪವನಾಗ ಯಾನ್ ಮುಂದಕ್ಕೆ ಬೇಲೆಗೆ ಜತ್ತಿನ ದಯಕ್ ಪಂಡ ಆ ಪೊಟ್ಟು ಎನ್ನ ಪಪ್ಪ ಕಟೊಂದುಲ್ಲೇರು ಮಾಮ ಕಟೊಂದುಲ್ಲೇರು ಬಕ್ಕೊಂಜಿ ಶಂಭು ಮಾಮ ಅಂತಿರ ಆರು ಕೈ ತತ್ತು ಪೋಯರು ಎಂಕಲ್ನ ದೈವಾಧೀನ ಬಡಕೈಡು ಶಂಭು ಶಂಕರ ಬಂಡ ಅಕುಲು ಭಾರಿ ಪುದರ್ ಬೋಯ್ನ ಅಕಲು ಉತ್ಪಾಡಿ ಗಿಟ್ಟನ್ನ ಎಂಚಾವ್ಲಾರ ಶಂಭು ಶಂಕರಣ್ಯ ಬಂಡ ಭಾರಿ ಪುದರ್ದ ನೇಮ ಕಟ್ನಕ್ಲಾದಿತ್ತಾರ ಅಂಚ ಆರು ತತ್ತು ಪೋಯಿನ ವಿಚಾರಡಾದು ಯಾನು ನೆಕ್ ಜತ್ತೆ ಬ್ಯಾಗ್ ಬೋರ್ಡ್ ಪಂಡ ನಂಗೆ ಅವು ಕಸಬನ್ನು ಒರಿಪವಡು ನಮ್ಮ ಒಂಜಿ ನಾವು ಬಡಕಾಯದ ಕಟ್ಟನ್ನು ಬಿಡ್ದು ಕೊರ್ರೆ ಬಲ್ಲಿ ಬಾತೆಗಳೇನು ಆ ಪುರ್ತುಡು ಆ ಯಾನು ಜತ್ತು ಬಿದಾಡ್ದು ಐಕ್ ಮೈಸಂದಾಯ ಕೋಲು ಸುರು ಕಟ್ಟಿರಿ ಶುರು ಮಲ್ತೀನಿ ನಾನು ಶುರು ಆದ ಕಟ್ಟಿನಿ ಇಲ್ಲಪ್ಪ ಅಂತ ಕೋಲ ಒಂಜಿ ನೇಮ ನಮ್ಮ ಬೊಳ್ಳೇಡು ಆ ಪುರ್ತುಡು ಎಂಕ್ ಬೆರಿಸಾಯದು ಪಪ್ಪನೆ ಎನ್ನ ಪಪ್ಪನೆ ಪಪ್ಪಲ ಎನ್ನ ಅಣ್ಣ ಎತ್ತೇರು
ಅప్పుడు ತಗುಲು ಬೇರೆ ಸಾಯದು ಬೊಕ್ಕ ವಾದ್ಯ ಹೊಡಿತೇರು ಬೊಗ್ರು ಸೇರ್ಗಾರ ಗೊಗ್ರ ಸೇರಿ ಆರು ಮಸ್ತ್ ಎಂಕಲ್ಲಿ ಗುಂದ್ ಮಲ್ದೇರು ಸಾಕಾರ ಬಾರಿ ಸಾಕಾರ ಮಲ್ದೇರು ಆರಿ ಬಾರಿ ಖುಷಿ ಹ್ಯಾಂಗ್ ಕಟ್ಟುನ್ ಬಂಡ ಓಲ್ಲ ಇತ್ತೆಲ್ಲ ಆತಿ ಹ್ಯಾಂಗ್ ಕಟ್ಟುನ್ ಬಂಡ ಬಾರಿ ಖುಷಿ ಅರಿ ಮಹೇಶರ ಇರು ಮೈಸಂದಾಯ ನೇಮದ ನೆಟ್ಟು ಪ್ರಥಮ ಡಿಗ್ರಿ ಬೊಗ್ಗುನ ಸಂದರ್ಭ ಇರು ಬೊಗ್ಗ್ಯಾರು ಸೊಲ್ಮೇಲೆ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದು ದಯಾನಂದನ ನಮಸ್ಕಾರ. ನಮಸ್ಕಾರ ಹರೀಶ್ ಮೇರಿಲ್ ಹರೀಶ್ ಮೇರಿಲ್ ನಮಸ್ಕಾರ ಹರೀಶ್ ಅಣ್ಣ ಮಲ್ಲೆ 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 ಸಮಯದಂಚೆ ಟ್ರೈ ಮಂತೊಂದಲ್ಲ ತಿಕ್ಕೊಂದಿಜ್ಜಿ ಕಾತ್ ಕಂಡಾಬಟ್ಟೆ ಕರೆ ಬರ್ಪುಂಡು ಬೊಕ್ಕ ಒಂಜಾತ ನಮ್ಮ ಅತಿಥಿಲ್ ನಗಲ ಕಾರ್ಯಕ್ರಮ ಪೂರ ಬಾರಿ ಬರ್ಲ ಒಂದೊಂದು ಮಹೇಶಣ್ಣ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ ಒಂದು ದಾದದ್ದೇನಂದನ್ನ ಗೊತ್ತಂದೆ ಕುಟುಂಬದ ಪಂಜುರ್ಲಿನ ಮುಗವಾರಿ ತಿಪ್ಪೋಡು ಒಂದ್ ಕೊಂಚ ಐತ ಪ್ರಶ್ನೆ ಹೊಡಿತಂದು ಇತ್ತೆ ವಾ ರೂಪ ಬೋಡು ನಮ್ಮ ಕೈತ ಇತ್ತೆ ಪಂಜುರ್ಲಿ ಇಂದ ಪಂಡಿ ಬೆಟ್ಟಿಗೆ ಸ್ವರೂಪ ಬರಪನೆ ಪಂಜಿದ ಮುಗ ಅವು ಕುಟುಂಬದ ಅವಡು ಜಾಗೆದ ಅವಡು ಒವೇ ಬತ್ತಲ್ಲ ಐಟು ನಿಗುಲ ಅಣ್ಣಪ್ಪ ಅಂದ ಬತ್ತಿ ಬೆಟ್ಟಿಗೆ ನರಮಾನ್ಯನ ರೀಪದ ಮುಗ ಬರ್ಪುಂಡು ಇರೆಗರ್ತಾಂಡೆ ಕಣ್ಣು ಮುಂಗು ಬಾಯಿ ನರಮಾನ್ಯನ ರೂಪದ ಬರ್ಪುಂಡು ಪಂಜುರ್ಲಿಂದ ಬತ್ತಿ ಬೆಟ್ಟಿಗೆ ಬರ್ಪುನೆ ಪಂಜಿದ ಮುಗ ಪಂಜಿದ ಮುಗನೆ ಬರ್ಪುನೆ ಪಂಡ ಆ ಶಬ್ದಡೆ ಐತ ಉಲ್ಲೇಖ ಉಂಟು ನಮ್ಮ ಹಿರಿಯಾಕಲು ನರಮನೆ ನಮಗತ್ತ ದುಂಬುದ ನಮ್ಮ ದುಂಬು ಮಂತಂದು ದಿನ ಅಂಚಿ ನಮಗ ಒಪ್ಪುಂಡು ಅವು ಇತ್ತ ನಮ್ಮ ಕೆಲವು ಚಾಕರಿ ಬತ್ತಿನಾಗಲು ಅವು ಮುಗ ದೆಪ್ಪೋಡು ಪಂಜಿದ ರೂಪದ ಅವಡು ಬಂದೊಂದುಲ್ಲೇರ ಅವು ಎತ್ತು ಸರಿ ಎತ್ತು ತಪ್ಪು ಬಂದಿಂಗ್ಲೇ ಗೊತ್ತಿದ್ದಿ ಯಾನಿರೆ ಗೊಂಜಿ ಪನೋಡೆ ಯಾನಿರೆ ಗೊಂಜಿ ಪನ್ಪೆ ಎಡ್ಡೆ ಸಲಹೆ ಕೊರ್ಪೆ ಉದ್ದ ಕೊನು ಪೂಜಿ ಇರೇನ ಕುಟುಂಬದ ಪಂಜುರ್ಲಿ ನೀರು ಮನ ಮಂಚವಡು ನಂಬುದಾರೆ ಮನೆ ಮಂಚವೇ ದೈವ ಸಾನ್ನಿಧ್ಯದ ಮೂಲ ಸೊತ್ತು ಐತ ಮಿತ್ತು ಈರು ಪಂಜುರ್ಲಿನ ಮುಗ ದೀತಾರೆ ಆ ಮುಗ ನರಮಾನಿನ ಮುಗ ಅವು ಆಲಂಕಾರಿಕ ಸೊತ್ತು ನೇಮಗು ಕಟ್ಟು ನಂಚಿತ್ತನೆ ಸೊತ್ತು ಇರಗೊಂಜಿ ಸರಳ ಒಂದು ಕೊರಪೆ ಈರ್ನ ಪಂಜಿದ ಮುಗತ ಒಂಜಿ ಎಲ್ಲಿಯ ಮೂರ್ತಿ ದಿಲ್ಲ ಅವು ಮೂರ್ತಿ ಬಂಡೆ ಎಲ್ಲಿಯ ಪಾಪೆ ಅವೇನೊಂಜಿ ದೀದು ಬಿಡ್ಲೆ ಯಾವು ಆ ಕಾರಣಗಳ ಪಗಪೊಜ್ಜಿ ದಾಯಕೆಂಡ ನಮ್ಮ ಹಿರಿಯಾಕಲು ಮೂರ್ಖೇರತ್ತೆ ಅರ್ಥ ಆಯ್ತು ಅಕುಲೊಂಜಿ ಯೋಚನೆ ಮಲ್ತದೇರೆ ಸವರಿ ಮೂರ್ತಿ ಒಂಜಿ ಉಂಡು ಅಪಂಡ ಓ ಮೂರ್ತಿ ಉಂಡವು ಸವರಿ ಮೂರ್ತಿ ಪಂಜಿದಲ್ಲಿತ್ತ ಕುಲ್ದಿನ ಒಂಜಿ ರೂಪ ಅಪಂಡ ಆತ ಮಸ್ತಾಂಡ್ ಇರು ಆ ಕಾರಣಗಳ ಪಗಪೆರೆ ಪೂರ್ಚಿ ಈರ ಅಂಚನೆ ಇಪ್ಪಡು ದಾಯ್ಕೆಂಡ ಈರು ಮಲ್ತಿನವತ್ತು ಈರ್ನ ಅಮ್ಮೇರು ಮಲ್ತಿನವತ್ತು ಪಂಡ ಈರ್ನ ತಮ್ಮಲೆ ಮಲ್ತಿನವತ್ತು ಐದು ತುಂಬ ದಕ್ಕಲು ಮಲ್ತ ನಾವು ಅತೆ ಅಂಚ ನಡೆದ ಅವೇನ ಪಗಪ್ಪನ ಹಕ್ಕಿರೆಗೆ ಬೊರ್ಚಿ ಇತ್ತ ಕೆಲವು ದರ್ಶನ ಪಾತ್ರೆ ದಾಖಲು ಬರ್ತದೆ ಅವು ಮುಗ್ಗ ಚೇಂಜ್ ಅವು ಕುಪ್ಪೇಟ ದಾಖಲ ಮುಗ್ಗ ಅವೇನ್ ದೆಪ್ಪೋಡು ಬಂದು ಕೆಲವೊಂದು ಮಂತೇರು ಈಗ ಎಂಕಲ್ನ ಕುಟುಂಬದಾಕಲ್ಲ ಪೂರ ಒಂಜಿ ನಿರ್ಧಾರ ಅವು ಹಿರಿಯ ಕುಲ್ದೀತಿನ ತರ ಎಂಕಲೆಗೆ ಆ ಕಾರಣ ಎಂಕಲ್ ಪಗ ಪೂಜಾ ಅಂದ್ರೆ ಎಂಕಲ್ ಒಂಜಿ ನಿರ್ಧಾರ ಸರಿಯಾಯಿನ ನಿರ್ಧಾರ ಇತ್ತೆ ಕುಪ್ಪೆಟ್ಟು ದಕ್ಕಲು ಬಂಡ ಏರು ಪಂಜರ್ಲಿ ಅತ್ತೆ ಕುಪ್ಪೆಟ್ಟು ದಕ್ಕಲು ಬಂಡ ಏರಿ ಇತ್ತೆ ಕುಪ್ಪೆಟ್ಟು ಬಂಡ ಕುಪ್ಪೆಟ್ಟು ದರ ಆರಾಧನೆ ಮಲ್ತೇನ ಪಂಜುರ್ಲಿ ಬೇತೆ ಕುಪ್ಪೆಟ್ಟು ದಕ್ಕಲು ಬಂಡ ಎರಿಯಾನಜ್ಜೆ ಎರಿಯಾನಜ್ಜಾಗ ಮುಗೊಂಡ ಇಜ್ಜಿ ಯಾರು ಆಲೋಚನೆ ಮಲ್ಪಲೆ ಪಂಜುರ್ಲಿ ಮಾತಿರೆಗಲ ಒಂಜೆ ಕುಪ್ಪೆಟ್ಟು ಬಂಡ ಕುಪ್ಪೆಟ್ಟು ಪಂಜುರ್ಲಿ ಪನಂಬೂರು ಬಂಡ ಪನಂಬೂರ ಪಂಜುರ್ಲಿ ಸೇಮೆಗಲ್ಲ ಬಂಡ ಸೇಮೆಗಲ್ಲ ಪಂಜುರ್ಲಿ ಅರ್ಥ ಅಂಡೆ ಬೆತ್ತೆ ಬೆತ್ತೆ ರೂಪೋಡು ಆರಾಧನೆ ಮಲ್ಪಾರೆ ನಿಖಲ್ನ ಹಾಕಲು ಆ ಸ್ವರೂಪೋಡು ಆರಾಧನೆ ಮಲ್ತದರೆ ಯಾವು ನಿಖಲ್ನ ಉಡಲ ಗದ್ದಿಗೆಡಿ ಎಂಕಲ್ನ ಕುಟುಂಬದ ಪಂಜುರ್ಲಿಂದುಲ್ಲೇ ಆಯ್ತೊಟ್ಟಿಗೆ ಪಂಜದ ಮಿತ್ತು ಕುಲ್ದಿನಂಚೆತ್ತನ ಸವಾರಿದ ಮೂರ್ತಿಂಡು ಈ ತೆಟ್ಟೆ ಪೊರ್ಲಾಂಡ್ ಆ ಕಾರಣಗಳ ಪಗಪುರ ಕೊಂಚ ವಿಚಾರ ಕೂಚಿಡ್ದಿದ್ದು ಭೂತನ್ನು ದೈವನು ಪ್ರತಿಷ್ಠೆ ಮಲ್ದಿನ ಉಂಡು ಹಿರಿ ಹಾಕಲು ಮಲ್ದಿನ ಅವೇನ್ ನಮ್ಮ ಹಾಳು ಮಲ್ಪರೆ ಇತ್ತೆವಾದ ಪೊಸತ್ ಬತ್ತಿನ ಮುಗ ಮೂರ್ತಿ ಮಲ್ಪುನು ಇದನ್ನ ತೋಟದ ಪಾಲೆ ತೋಟದ ನೀರು ಅಡ್ಕದ ಪೂ ಕೂಚಿ ನೀರು ನಿಜವಾದ ಮಹೇಶ್ವರ ನಮ್ಮ ತೂಪನಿತ್ತೆ ನಮ್ಮ ಪೊಸ ಜವಣರು ದಯಗೆಂಡ ಈ ಜವಣರು ದೈವಾರಾಧನದ ಕಲಕ ಬತ್ತಂಡ ಕಾಲಿ ನಮ್ಮ ನೇಮ ಕಟ್ಟದ ಅಮ್ಮೇರು ಮಲ್ತೇರು ಅಜ್ಜೇರು ಮಲ್ತೇರು ಇಂಚ ಮಲ್ತನಂದತ್ತ ಅವು ದಾಯಿಗಂದ ಆಳವಾದ ಅಧ್ಯಯನ ಮಲ್ಪನಂಚೆನ ಅವಶ್ಯಕ ಈ ಬಂಡರು ಬಾರಿ ಸರಿಯಾಯಿನ ಪಾತ್ರ ದೈವಗೂ ಅತಿ ಪ್ರಾಧಾನ್ಯ ಆಯಿನವು ಕೂಚಿ ಅದೇ ಯಾನು ಕೆಲವು ಕಡೆ ನೇಮದವಳು ತುಪ್ಪನೆ ಕೂಚಿಜ್ಜಿ ಮಂಚವಳು ಎತ್ತೋ ಬೊಳ್ಳಿ ಬಂಗಾರದ ಸೊತ್ತುಳುಲ್ಲ ಮಸ್ತ್ ಸೊತ್ತುಳಿಲ್ಲ ಅವಳು ದೈವಗ ಪ್ರಧಾನ ಆಯಿನಂಚೆತ್ತನು ಕೂಚಿಜ್ಜಿ ಗಿಂಡೆ ಸರಿಯಾ ಜಿಮಾದಿಗೆ ಬೇತೆ ಗಿಂಡೆ ಪಂಜುರ್ಲಿಗೆ ಬೇತೆ ಗಿಂಡೆನೆ ಒಂಜಿ ವಿಚಾರ ಒಂಜಿ ರೂಪದ ಗಿಂಡದಿದ್ದು ಆರಾಧನೆ ಮಲ್ತೊತ್ತೇರು ಹಿರಿಯಾಕಲು ಅತ್ತ ನಿಜವಾದ ಎಂಚಕೆಂಡ ನರಮಾನ್ಯಗ ಗಿಂಡದ ನೀರು ತುಳಸಿದ ಕಡ್ಡೆ
ದೈವಳಿಗೆ ಕೂಚಿದ ನೀರು ಪಿಂಗಾರದು ಎತ್ತು ಶೋಕದ ನುಡಿಗಟ್ಟುಂಡು ಅವಿನಡೆಗೆ ಪಗತಿಲೆ ಕಾಯ್ಜ ಯಾನ್ ಬಂದು ಕೂಚಿ ಕೂಚಿ ಅವರು ಕೆಲವು ಸರ್ತಿ ಗಿಂಡೆ ಒಂದೊಂದು ಬಾರಿ ಅಗತ್ಯ ವಿಚಾರ ನಮಕ್ ಇದಾದ ಗೆಂಡ ಮಹೇಶ್ವರ ನಿಗಲು ನಮ್ಮ ನೇಮ ಕಟ್ಟದಾನಾಗ ಅವಳು ಒಂಜಿನ ಶಾಂತಾಪನ ಪಡ್ತು ಒಂಜಿನ ಉಂಡು ಮಲ್ಪನ ಪತ್ತೆಸಳು ಪೂಪತ್ತದ ಪತಿಪೂರ್ಣ 14 ಕಳಜಿಂಜ ಅದು ಉಂಡು ಮಲ್ಪನ ಪಡ್ತು ಬೊಕ್ಕ ಪಿರಿವು ನಂಚುತ್ತ ನೋಡಿ ಶಾಂತಾಪಿನ ಪಡ್ತು ಅತೆ ನಮಕ್ ಮನೆ ಮಂಜಾಡಪ್ಪನ ಪೊರ್ತುಡು ನಮ್ಮ ತಲಿಪು ನಾವು ಗಿಂಡೆದ ನೀರು ಬರ್ತಾರೆ ನಿಜವಾದ ಕೂಚದ ನೀರೇ ಅವಳು ದಾಯೆ ಐಟ್ಟೆ ನುಡಿ ಕಟ್ಟುಂಡತ್ತೆ ನರಮಾನ್ಯಗ ತುಳಸಿದಗೆ ಗಿಂಡದ ನೀರು ತುಳಸಿದ ಗಟ್ಟಿ ದೈವಳಿಗೆ ಕೂಚಿದ ನೀರು ಪಿಂಗಾರ ಈ ವ್ಯತ್ಯಾಸಗಳನ್ನು ಸರಿ ಮಲ್ಪೊಡು ಅಂತ ನಮ್ಮ ಪಣಪನ ಐತೆ ಸುರುಡ್ದು ಮಸ್ತ್ ಜನ ನಂಗೆ ಸಾಮಾಜಿಕ ಜಾಲತಾಣಡು ನಮಕ್ ತೂಂದುಳ್ಳೆ ಮಹೇಶ್ವರ ಇದನ್ನ ಅಭಿಮಾನಿಗಳು ಕಂಡಬಟ್ಟೆ ಉಳ್ಳೇ ಇರ್ತಾವ ಜನರು ನಮಕ್ ಪುನೀತ್ ಪೂಜಾರಿ ದೈವದ ಕಲಟ್ಟು ಬೊಲ್ಗುಡೆ ಬಲಿ ಬೊಕ್ಕ ಬದಿಕಾರ ಬಲಿ ಬಂಡದಾದ ಬದಿಕಾರ ಬಲಿತ ಗಂಧ ಪೊಣ್ಣು ಪೊಂಜುವ ನಕಲಿಗೆ ಪಾಡೆರೆ ಬಲ್ಲಿ ದಾಯೆ ದೆಡ್ಡೆ ಪ್ರಶ್ನೆ ನೆತ್ತ ಬಗ್ಗೆ ತೆರಿಪಲೆ ಬೊಕ್ಕ ಅಕ್ಷಯ್ ಕುಮಾರ್ ಏಕೆ ಉಡುಪಿಯ ಖ್ಯಾತ ದೈವ ನರ್ತಕ ಮಹೇಶ್ ಗುಜರನ್ ನಮಸ್ಕಾರ ತುಲಗಿರಿನ ಅಭಿಮಾನಿ ಶುರುವಾತಿ ಅರುಣ್ ಪೂಜಾರಿ ಕೊಡವೂರು ಹಿರೇಗೆ ಎಡ್ಡೆ ಬಯಕಿದರೆ ಶಿವ ಎಸ್ ಸಚಿನ್ ಪೂಜಾರಿ ಬಡಗುಬೆಟ್ಟು ಶಶಿಕಾಂತ್ ವಿಶ್ವನಾಥ್ ಬಂಗೇರ ಬೊಕ್ಕ 2-3 ಜನ ಒಟ್ಟಿಗೆ ತೂವೊಂದುಳ್ಳೆರೆ ಅಂಚನೆ ತಿಲಕ್ ರಾಜ್ ದೇವಾಡಿಗ ಬಾರಿ ಪೊರ್ಲದಲೇಸೆ ನಿಖಿಲ್ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಸೊಲ್ಮೇಲೆ ದೇವದಾಸ್ ಕಾಮತ್ ಕಟ್ಪಾಡಿ ತೋಂದುಳೆರೆ ದೇವದಾಸ್ ಕಾಮತ್ ಕಟ್ಪಾಡಿ ಇನಿ ಕರೆ ಮಲ್ತೆ ಬಂಡೇರಿ ದೈವಾರಾಧನದ ಕಲತ ಸಂಕಷ್ಟ ಹೆಚ್ಚಿನಕ್ಲಿಗೆ ಎಂಕ್ಲೇರದ ಸಾಧ್ಯ ಏನಂತ ಸಹಕಾರ ಮಲ್ಪೆ ಪಣಪನಂಚಿತ್ತನ ಭರವಸೆಲ್ಲ ಕೊಡ್ತಾರೆ ಅಂಚನೆ ನಮಕ್ ಶಶಾಂಕ್ ಕುಳಾಯ್ ದೈವದ ಕಲಾ ಕಾರ್ಯಕ್ರಮಕ್ಕೆ ಭಾರಿ ಸೊಲ್ಮೇಲೆ ಪಣಂದುಳ್ಳೆರೆ ಪೃಥ್ವಿ ಸುವರ್ಣ ಬೈಲ ಪಂಬದಿರ ಬೊಕ್ಕ ಬೊಟ್ಟಿ ಪಂಬದಿರನ ನಟ್ಟಿಪ್ಪನ ವ್ಯತ್ಯಾಸದಾದ ಬೊಟ್ಟಿ ಪಂಬದಿರ ಬಡಕೈ ಪಂಬದಿರ ನಟ್ಟಿಪ್ಪನ ವ್ಯತ್ಯಾಸದಾದ ಅಂತ ಉದಯ್ ಪದಕನ್ನಾಯ ಭಾರಿ ಪೊರ್ಲದ ಕಾರ್ಯಕ್ರಮದ ಏನಂತಾರೆ ದಯಮಲ್ತದು ಇನಿತ ವಿಷಯಗೂ ಸಂಬಂಧಪಟ್ಟಿನ ಪ್ರಶ್ನೆಯನ್ನು ಮಾತ್ರ ಕೇಂದ್ರ ಬನ್ನಲೆ ಇಜ್ಜಿಂಡೆ ಇತ್ತಿದ ವಿಷಯ ಪೂರ್ಣಾಪುಜಿ ಸರಿಯಾಯಿನ ವಿಷಯ ಸುನಿಲ್ ಕುಮಾರ್ ರಘು ಧರ್ಮಸೇನ್ ಸರ್ ಬೊಕ್ಕ ಅರಿಯಪ್ಪ ಮುತ್ತೂರು ಬೊಕ್ಕ ಚೆಣ್ತಿ ಮಾರ್ಲ ಅವು ಸಾರಮಾನಿತ ಮಾಹಿತಿ ಸರಿಯಾದ ತಿಕ್ಕಿಜ್ ಸರ್ ಕುಡರ್ಲೆಪ್ಪುಡು ಖಂಡಿತ ಕುಡರ್ಲೆಪ್ಪು ಎಂಗ್ಲು ಕಾತೊಂದಿಲ್ಲ ಲೆಪ್ಪೆರೆ ಅಂಜನೆ ಜಗದೀಶ್ ಎಸ್ ಪೂಜಾರಿ ದಯಾನಂದಣ್ಣ ನಮಸ್ಕಾರ ಇರುವೆರಿಗಳ ನಮಸ್ಕಾರ ದೈವದ ನೇಮಡ ಗಗ್ಗರದೆಚ್ಚಿ ಉಂಡ ಇಜ್ಜಿಂಡ ದಾಯಿಗಿಜ್ಜಿ ಗ್ರಾಮ ದೈವದ ನೇಮಡು ಗಗ್ಗರದೆಚ್ಚಿಲು ಉಂಡ ಇಜ್ಜಿಂಡ ದಾಯಿಗಿಜ್ಜಿ ನಮಿತಾ ಸಂತೋಷ್ ಉಮೇಶ್ ಪೂಜಾರಿ ಸಂದೀಪ್ ಪಂಪೆಲ್ ನಿಖಿಲ್ನ ಕಜ್ಜಗ ದೇವರನ್ನ ಬೆರಿಸಾಯಿಯ ಪೊಗಲಿ ಪುಣ್ಣನ್ ಪಣ್ಣೊಂದುಳ್ಳೇರು ಸುರೇಶ್ ಕೊಲೆಕಾಡಿ ಕೆಲವು ಕಡೆಟ್ ರಡ್ಡು ಕೊಡಿಯಡಿ ಪಾಡುವೇರು ಪಂಬದಿರ ಕಟ್ಟುನ ದೈವಗ ಒಂಜಿ ಚಪ್ಪರ ಬೊಕ್ಕ ನಲಿಕೆ ಸಮುದಾಯ ಕಟ್ಟುನ ದೈವಗ ಒಂಜಿ ಚಪ್ಪರ ಅವು ಏತು ಸರಿ ಒಂಜಿ ಕುಟುಂಬದ ದೈವಗ ಬೇತೆ ಬೇತೆ ಚಪ್ಪರ ಅಗತ್ಯ ಉಂಡೆ ಎಡ್ಡೆ ಪ್ರಶ್ನೆ ಸುರೇಶ್ ಕೊಲೆಕಾಡಿ ಈ ಪ್ರಶ್ನೆಗೆ ಏನೊಂದಿಲ್ಲರೆ ನೆತ್ತ ಬಗೆಟ್ ಪಾತೆರೆಗ ನಮಸ್ಕಾರ ಏರು ಪಾತೆರಂದುಲ್ಲ ರಲ್ತುರ್ದು ಹಲೋ ಪಲ್ಲೆ ಪಲ್ಲೆಣ್ಣರೆ ಏರ್ ಪಾತೆರ್ನು ಮುಚ್ಚೂರು ಪಲ್ಲೆ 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 ಓ ಇದು ನಮ್ಮ ಹೊರಗಜ್ಜನ ನೇಮ ಆಗ್ತದೆ ಹೊರಗಜ್ಜನ ನೇಮ ಬಾಕಿದ ನೇಮ ಅರೆದೆಲ ಬಾರ್ದು ಬರ್ತಿರುತ್ತೆ ಅರೆದೆಲ ಬಾರ್ದು ಮತ್ತು ಬಾಕಿದ ನೇಮ ಗಾನಗ ಮಧ್ಯಸ್ಥರು ಮಧುಬಂಧದ ಇವಾಗ ಗಗ್ಗರಿ ಕಟ್ಟಿ ಹೊರಗಜ್ಜನ ಐತ ಅಂಚ ಇಚ್ಛತೆ ಭಕ್ತ ಮುಚ್ಚಲ ದೀಪಕ್ಕ ಪಾರಿ ಬಂದಿನಿ ಗಗ್ಗರ್ ದೀವ ನಾವು ನಲಿಕೆಡೆ ಬಂದ್ಕರೆ ಐತ ಉದ್ದೇಶದ ಬಗ್ಗೆ ನಾಲಜಿ ಪನ್ಪರ ನನ್ನ ಅಭಿಪ್ರಾಯ ಎಕಡೊಂಜನ ಪ್ರಶ್ನೆ ಬಂಡೇರಿ ಇನಿತ ವಿಷಯದ ಬಗೆಟೇ ನಿಕುಲ್ ಪಾತಿರ್ಲಿ ಅಪಗೆ ಎಂಕ್ಲೆ ಆಯ್ತ ಬಗ್ಗೆ ಪೂರ್ಣ ವಿಷಯ ತಿಕ್ಕೊಂಡು ಆಂಡಲ ಇರಿ ಕೇನ್ನೆ ಕೊಂಜಿ ಪಂಪ ಒಂಜೊಂಜಿ ದೈವದ ಕಟ್ಟುಪಾಡು ಒಂಜೊಂಜಿ ರೀತಿ ಇಪ್ಪುಡು ಕೊರಗತನಿಯ ದೈವದ ಕೋಲ ಅವು ಇವೇ ಕ್ರಮ ಟಿಪ್ಪೊಡು ಬಣದ ಆ ಕ್ರಮದ ವ್ಯವಸ್ಥೆ ಅರ್ಥ ಅಂಡೆ ಈಜಿ ಜೀರ್ ಕೇನ್ನ ಎಡ್ಡೆ ದಾಯಕೆಂಡ ಈರ್ನ ಸಂಶಯ ನೀರು ಕೇನ್ನಾಗ ಉತ್ತರ ನಮ್ಮ ಪನ್ನಡಾಯಿನ ಕರ್ತವ್ಯ ಅರ್ಥ ಅಂಡೆ ಬಾರಿ ಎಡ್ಡೆ ಈರ್ ಪನ್ನ ಪತ್ತೆ ಕೇನ್ನೆಟ್ಟದಲ್ಲ ತಪ್ಪಿಚ್ಚಿ ವಿಷಯದಾದ ಕೆಂಡ ಒಂಜೊಂಜಿ ದೈವಗೂ ಒಂಜೊಂಜಿ ಕ್ರಮ ಇತ್ತೆ ಕೊರಗತನಿಯ ದೈವ ಮಾತ ಕಡೆಲ್ಲ ಅವೇ ಕ್ರಮ ಟಾಪಿನ ಇಟದಲ್ಲ ಬದಲು ಮಲ್ಪುಜೆ ಅವೇ ಕ್ರಮ ಅಂಚೆನೆ ಇರಗಿತ್ತೆ ಮೈಸಂದಾಯ ನೇಮ ಪುನಂಚಿತ್ತನ ಕ್ರಮ ಅವು ಒಂಜೇ ಕ್ರಮ
ಕೆಲವು ಕಡೆ ಗಗ್ಗರ್ದಿದ್ದು ನೇಮ ಉಂಟು, ಕೆಲವು ಗಗ್ಗರ್ದಿ ಒಂದು ನೇಮ ಉಂಟು. ಅವು ಪ್ರಶ್ನೆ ಬೇರೆ. ಪಾತೆರ್ನ ಉಂಡು, ವಾತೇರ್ನ ಕೆಲವು ಕಡೆ ಮೈಸಂದಾಗಿ ಬಾತೇರ್ ಉಂಟು, ನಂದಿಗೋನೆ ಪ್ರಾದೇಶಿಕ ಬಾಯಿನ ಚಿತ್ತನ ದರ್ಶನ ಉಂಡು, ದರ್ಶನ ಉಂಡು. ಇಂಚಿತ್ತಿನ ಪುರ ಕ್ರಮ ಕುಳುಲ್ಲ ಅಂಚಾದ ಕೊರಗತನಿಯ ದೈವಗು ಮುಟ್ಟಲೆ ಏರ್ದಾಯಿ ಒಕ್ಕನೆ ಪೂಪಾರ್ದು ಪೂರಗಟ್ಟ ದಾಯಿಕೆಂಡ ಪೂಪಾರ್ದು ಪ್ರಾರ್ಥನೆ ಅಲ್ಪುಂದಾಯಿಕೆಂಡ ಐತ ಕ್ರಮ ಅಂಚ ಅಕಲ್ ಮಲ್ತೊಂಬೈ ದಿನ ಕಟ್ಟಬಾಡ ಅಂಚ ಅಂಚ ಮಲ್ತೊಂದಲ್ಲ ಮೈಸೂರ ಇತ್ತೆ ಒಂಜಿ ಕುಟುಂಬದ ನೇಮ ಅವಳು ರಡ್ಡು ಚಪ್ಪರ ಪಾಡುವರಿಗೆ ಪಂಬದೆರೆಗೊಂಜಿ ಚಪ್ಪರ ನಲಿಕೆ ಸಮುದಾಯಗೊಂಜಿ ಚಪ್ಪರ ಅತ್ತು ದೈವ ರಡ್ಡು ಚಪ್ಪರ ಪಾಡುವ ದಾಯಿಗೆ ನಮ್ಮ ಬಡಕಾಯದ ಕಟ್ಲೆಡ್ ಅಂಚಿನ ಕ್ರಮ ಇಜ್ಜಿದ ಈವರೆ ಮುಟ್ಟ ತೆನ್ಕಾಯದ ಕ್ರಮ ಒಟ್ಟು ಮಾತ್ರ ಯಾನ್ ತೂತಿನವರೆ ಮುಟ್ಟ ನಮ್ಮ ಅಂಚಿಡು ನಮ್ಮ ಬಡಕಾಯದ ಕಟ್ಲೆಡ್ ಅಂಡ ಸುರುಕಾದ ಬತ್ತದ ಬಂಡಾರ ಜತ್ತದ ದೈವದ ಪ್ರಧಾನ ದೈವದ ನೇಮ ಪ್ರಧಾನ ದೈವ ಜುಮಾದಿ ಅವಡ್ ಮೈಸನ್ ದೈವ ಇತ್ತಿನ ನೇಮ ಐತ ಬಂಡಾರ ಉಲಾಯ್ಕೊಂಡು ದಾಯಿ ಬೊಕ್ಕ ಬಾಕಿದ ಪಿದೈದ ಭೂತ ಆವಡು ವರ್ತ ಪಂಜುರ್ಲಿ ಆವಡು ಆ ದೈವಂ ಕಂತದ ಮೂಲು ಬಂಡಾರ ಕಂತದ ಬೊಕ್ಕ ನೇಮ ಆಪಿನ ಅವೇ ಕೊಡಿಯೇಟ ಆಪಿನ ಅತ್ತ ಅವು ಸರಿ ಇರ್ಬಣ್ಣ ಒಂದುಲ ನೆಕ್ಕಲ ಉತ್ತರವೇ ಸುರೇಶ್ ಅಣ್ಣ ಗೊಂಜಿ ಸರಿಯಾಯಿನ ಉತ್ತರದಾದ ಕೊರ್ಪುನ ಕೆಂಡ ಮೂಲು ರಡ್ಡು ಕೊಡಿಯಡಿ ಬಾಡ್ನ ಅಗತ್ಯ ಒಜೇ ಕೊಡಿಯಡಿ ಆಪುಣ ಎಂಚಾಪುಣ ಕೆಂಡ ರಾಜನ್ ದೈವದ ಪಂಡ ರಾಜನ್ ದೈವ ಪಂಡ ಬಾಕಿ ದೈವ ದೈವತ್ತಗೆಂಡ ದೈವನೇ ಐತಂಜೆ ಆಚರಣಾ ಪದ್ಧತಿ ವ್ಯತ್ಯಾಸ ಉಂಡು. ಈ ಕೋರಿ ಕರ್ತದ ಅಗೆಲು ಬಲಸುನ ದೈವಳು ಬೇತೆ ಅಗೆಲು ಬಲಸಂದೆ ಸಾತ್ವಿಕತೆ ಆಪುನ ದೈವಳು ಬೇತೆ ಇತ್ತೆ ಪಂಜುರ್ಲಿಗ ಆಪುಂಡ ಐಕ ಅಗೆಲು ಬಲಸನ ಕ್ರಮ ಪಿದೈರ್ದು ಕೊರಿ ಪಂಡ ಅವು ಇತ್ತಿನ ಕೊಡಿಯಡಿಟ ಅವು ದೀಯರೆ ಇಜ್ಜಿ ಅಂಚ ನಡೆದ್ರ ಆಚರಣೆ ಆಯಿ ನಡೆದವರ ಆ ಆಚರಣೆ ನಡೆದ ಆಯ್ತು ನಡೆದವರ ಮಾತ್ರ ಈ ಒಂದೇನು ಕನತದು ಪಿರಕೊಣದು ಕೆರ್ತಂಡ ರಡ್ಡ ಅವಡಂದಿಚ್ಚಿ ಒಂಜಿ ವೇಳೆ ನಮ್ಗೆ ಅರ್ಜೆಂಟ್ ಐಕೆಯನ್ನು ಒಂಜಿ ದಿನ 10-15 ದೈವಗನೇ ಅವಾಗ ನಮಕ್ ಅಡು ಬಲಸನಂಚಿತ್ತನ ಕೊಡಿಯಡಿ ಬೇತೆ ಅಡು ಬಲಸಂಚ ಕೊಡಿಯಡಿ ಬೇತೆ ಮಲ್ತಂಡ ಸುಲಭಗೋಸ್ಕರ ಮಲ್ಪನ ಚಿತ್ತನ ಕ್ರಮ ಹೊರತಾದ ಬೇತೆದ ಆಲ ಹಿರಿಯಾಕ ಮಲ್ದಿನ ಕಟ್ಲಂಚಿನ ದಾಯ್ಕಂಡ ಅವು ಎಕಡೆ ಮುರನ್ಲವರ ಬಂಡೆ ಐಟ್ ಬೇದ ಅಂದು ಕಟ್ಟೊಂಡ್ರೆ ಬಲ್ಲಿ ಎಂಚಕೆಂಡ ಇತ್ತೆ ಮುರಣಿಯನ ಪಂಡೆ ಮಹೇಶರೇ ಇತ್ತೆ ದೇವರ ಅಡಿಯಂಗನೋಡು ಗರ್ಭಗುಂಡದ ಉಳೈ ಐಟ್ ಮಡಿತ್ತಿನ ಪ್ರಾಣಿನೇ ಬೊಗ್ಗೋಡು ಬೊಕ್ಕೊರೆಗೆ ಬೊಗ್ಗೆರೆಜ್ ತಂತ್ರಿ ಹೇಳು ಬೊಕ್ಕೊರೆ ಬೊಗ್ಗೆರೆಜ್ ಅಂಡೆ ಅವೇ ದೇವರೇ ಉಳೈದ ಅಂಗನಗು ಬಲಿಮೂರ್ತಿ ತುಂಬನಾರೆ ಬಲಿ ಬತ್ತೆಡ ಗರ್ಭಗುಂಡದಲ್ಲಿ ಯಾರು ಬಯರೆಜ್ ಅಂಡೆ ಅವೇ ಪಿದೈ ಮಾನೆಚ್ಚಿಡು ಬರ್ಪುನಂಚಿತ್ತನ ಮುಕ್ಕಲ್ದಿ ಉಳೈದ ಅಂಗನಗು ಬೊಗ್ಗೆರೆಜ್ ಅಂಗನಗು ಬರ್ಪುನಂಚಿತ್ತಿನ ಕಟುನಾರು ಇತ್ತ ಅಂಗನಗು ಬರ್ರೆಜ್ ಈ ಕಟ್ಟುಪಾಡಲ್ತ ಮನದ ನಿಬೊಡ್ಡ ಅವು ಪ್ರದಕ್ಷಿಣೆ ಬರ್ಪನ ಸಂಗತಿ ಬೇತೆ ಒಂದು ಇಂಚಪುರ ಕ್ರಮ ಈ ಕ್ರಮಕ್ಕೋಸ್ಕರ ರಡ್ಡು ಚಪ್ಪರ ಪಾಡುವೆರೆ ಹೊರತಾದ ಈಚಿಂದ ಈರ್ ಪನ್ಲಕ್ಕೆ ಒಂಜೇ ಚಪ್ಪರ. ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತರ್ದು ನಮಸ್ತೆ ಯಾನ ಸಂಕೇತ ಬಂದು ಬಂಡವಾಳದ್ದು ಪಲ್ಲೆ ದಾಲಜ್ಜಿ ಎನ್ನ ಪ್ರಶ್ನೆ ದಾಲಜ್ಜಿ ಬೊಕ್ಕ ಇನ್ನಿತ ವಿಷಯಕ್ಕೆ ಸಂಬಂಧಪಟ್ಟನದ್ದು ಅಂಡ ಮುರಣಿದ ಒಂಜಿ ವಿಷಯ ಒಂಚೂರು ಕ್ಲಾರಿಫಿಕೇಶನ್ ಕೊಡಿರ್ತದೆ. ಒಂದು ಮುರಣಿ ಇಂಚಿ ಪಂಜುರ್ಲಿನ ವಿಷಯ ಬಂದಾಗ ಅಲ್ಪ ಇರ್ ಪಂಡರ್ ಪಂಜುರ್ಲಿ ದೈವ ಪರಮ ಸಾತ್ವಿಕ ದೈವ ಐಕ್ ಕೋರಿ ಕೊಯ್ಪುನಿ ಹೋಯ್ತ ಗಣಕ್ಲೆಗ್ ಪಂಡಾರೆ ಅಂದೆ ಬೊಕ್ಕ ಈ ಕಲ್ಲುಟಿ ಪಂಜುರ್ಲಿ ಇತ್ತನಲ್ಲ ಇಟ್ ಉಲ ಇಡ್ ಕಲ್ಲುಟಿಗೆ ಬೇತೇನೆ ಪಂಜುರ್ಲಿಗೆ ಐತೊಟ್ಟಿಗೆ ಬಲ ಸೇರ ಬಲ್ಲಿ ಪಂಡಾರೆ ಆ ಬಾಗಡ್ ಎಂಚಿನ ಕ್ರಮ ಅಂದು ಗೊತ್ತು ಕಂಡ ನಮ್ಮ ಬಾಗಡ್ ವಿಶೇಷವಾದ ಇಂಕಿಲ್ನ ಗ್ರಾಮ ದೈವನೇ ಪಂಜುರ್ಲಿ ಆ ಪಂಜುರ್ಲಿ ದೈವದ ವಿಶೇಷ ಬಾರ್ನೆನೆ ಕೋರಿ ಪಂಡ ಕೋರಿದ ಕಿಕ್ಕಲಿನ ಕೊಯ್ದು ದೈವ ಬಾಳ್ಗೆದ ಐತ ನೆತ್ಯದ ಬಾರ್ನೆ ಬೋಪುನಂಚಿನ ವಿಶೇಷ ಕ್ರಮ ಉಂಡು ಅವು ಅತ್ತಂದ ಯಾನ್ ಇಲ್ಲೆಚ್ಚಿದ ಕೋಲೊಡ್ಲ ತೂತೆ ದೈವದ ಬಾರ್ನೆಗ್ ಕೋರಿನ ಕೊಯ್ದು ಬಟ್ಟಲ್ ಐನ ಕೊಯ್ದು ದೈವ ಸ್ವೀಕಾರವನ್ನು ಪಂಚಿನ ಕ್ರಮ ಉಂಡು. ಇತ್ತ ಕೋರಿ ಕೊಯ್ಪುನ ಕ್ರಮ ಉಂಡು ಕೋರಿನ ತಿನ್ಪುನ ಕ್ರಮ ಇಜ್ಜಿ ಬೊಕ ಅಗೆಲು ಬಲಸುನ ಕ್ರಮ ಇಜ್ಜಿ ಸರಿ ಸರಿ ಆಟ ಕೋರಿದ ತರೆನೇ ಕೊಯ್ದು ಆ ಕೋರಿನೇ ಬಾಯಿಗೆ ನೆತ್ತೆರು ಒಯ್ಪುನಂಚಿತ್ತ ಗ್ರಾಮ ದೈವದ ಕಟ್ಲೆಡ್ ಎಂಕ್ಲ ಗ್ರಾಮೋಡು ಉಂಡು ಅವು ವಿಷಯ ಅತ್ಯಣ್ಣರೆ ನೆಟ್ ದಾದ ಗೊತ್ತುಂಡೆ ಆ ಗ್ರಾಮೋಡು ಆ ಕೋರಿದ ನೆತ್ತೆರು ಪರ್ಪುನ ಕ್ರಮ ದಾಯ ಮಣ್ತೆರಿಂದ ಎಂಕ ಅರ್ಥ ಆಪುಜಿ ದಾಯಿಂದ ಅರ್ಥ ಯಾವ ಗ್ರಾಮಡು ಕ್ರಮ ಆತು ಅನಾದಿರ್ದೇ ಬೈದನಂಚಿನ ಬಾರಿ ಕೋರಿಲ ಬರ್ಕೊಂಡು ಅವು ಪ್ರಧಾನ ವಿಭಾಗ ನೇಮೋತ್ಸವ ಅಂಚನೆ ಇಲ್ಲೆಚ್ಚಿದ ಈ ಭಾಗಡು ಪುತ್ತೂರು ಭಾಗಡು ಮಾತ ಇಲ್ಲೆಚ್ಚಿದ ಪಂಜುರ್ಲಿ ಮಾಡ್ಲ ನೆತ್ತೆರ್ದ ಆವಾರದೆತ್ತೊಂದಂಚಿನ ಕ್ರಮ ಉಂಡು ಅಂಚ ಉಪ್ಪುನಾಗ ಅವು ಗಣಕಲೆಗೆ ಎಂಚಾಪುಂಡು ಒಂದು ಎನ್ನ ಪ್ರಶ್ನೆ ಆಯ್ತು ಒಂದೇನೆ ಒವೇ ದೈವದ ವಿಷಯಗುವನ ನಮ್ಮ ಮೂಲಗು ಪೋಡು
ಒಲ್ತು ಬತ್ತಂಡವು ಮೂಡಾಯಿ ಕುಡುಮ ಹಾ ಅಲ್ತು ಬರ್ಪುನ ಕ್ರಮ ತೂನಗ ನಮಕ್ ಐದು ಒಕ್ಕ ಮೂಡಾಯಿ ಕುಡುಮದ ಆಯ್ತ ಕಟ್ಟೆ ಉಂಡು ಮೂಡಾಯಿ ಕುಡುಮ ತಪ್ಪುನಾಗ ಪಡ್ಡಾಯಿ ಕಿನಿಮ ಜಲಸ್ಥಾನ ಪಡ್ಡಾಯಿ ಕಿನಿಮ ಜಲಸ್ಥಾನದ ಕಟ್ಟ ಐದು ಒಕ್ಕ ಇಲ್ಲಿಲ್ಲದ ಕಟ್ಟ ಪ್ರಾದೇಶಿಕವಾದ ಮಲ್ತೊಂದು ಬರ್ಪೇರಿ ಮಲ್ತೊಂದು ಬಂದಾಗ ಮೂಲು ಸಂಗತಿದಾದ ಕೆಂಡ ದೈವದ ನುಡಿ ಕಟ್ಟಡೆ ಉಂಡು ಕಣ್ಣಾರೆ ತೂಲ ಗಾಳಿಯಾರ ಪೋಲಾನ್ ವಾ ಕಾರಣಗುಲ ಒಂಜಿ ದೈವ ಬಾಯಿ ಪಾಡ್ರೆ ಬಲ್ಲಿ ಅವ್ದು ಆಯವ ಅನಾದಿರ್ದ ಬತ್ತನೊಂದು ಗೊತ್ತುಜ್ಜಿ ದಯಗಂಡ ನಿಕುಲು ಮಲ್ತೊಂಬ ಐದರ ಆ ಸಂಗತಿ ಬೇತೆ ಅವೇನು ಎಂಕುಲು ತಪ್ಪುಂದು ಎಂಕುಲು ಬಣ್ಪುಜ ಆಂಡ ಕ್ರಮ ಎಂಚಗೆಂಡ ಪಂಜುರ್ಲಿ ದೈವ ಸಾತ್ವಿಕ ದೈವನೇ ಕರೆಕ್ಟ್ ಪಾತೆರನೆ ದಯಗೆಂಡ ದೈವದ ನುಡಿಕಟ್ಟೆ ಉಂಡು ಕಣ್ಣಾರೆ ತೂಲ ಗಾಳಿಯಾರ ಬಲ ಐಕ ಬಾಯಿ ಪಾಡ್ರೇನೆ ಬಲ್ಲಿ ಪಾಡಂದಂಡ ಐಕ ಅರ್ಥ ಜೀವನ್ ಪನೆ ಬಾಯಿ ಬಾರ್ದು ತುಚಿದ ಮಲ್ಪನ ಪಂಜುರ್ಲಿ ಅವೇ ಮರ್ಲುಜು ಮಾದಿಗುಂಡ ಐಕ ಪುದರೇ ಮರ್ಲು ಅಂಚದ ಆ ಕ್ರಮ ಉಂಡು ಆ ಪ್ರಶ್ನೆ ಬೇತೆ ಆಯ್ತು ಒಂಜಿ ಕಟ್ಲೆ ಉಂಡು ಆ ಕಟ್ಲೆ ಬೇಡ ಮರ್ಲು ಅಂದು ಐತೆ ಸುರುಕ್ಕೆ ಮರ್ಲಂದು ಇತ್ತೇನೆಟ ಆ ಥರ ಆ ಕ್ರಮ ಉಂಡು ಹೊರತ ಅದು ಜಿಂಡು ಇಚ್ಚಿ ಇಂಚ ಕ್ರಮ ಐತೆ ಆರು ಪಣಪನದಾದಗೆಂಡ ಆ ಪ್ರದೇಶ ಮಲ್ತೊಂದು ಓಡೆ ಮುಟ್ಟಗೆಂಡು ಕೆಲವೊಂಜಿ ಕ್ರಮ ಉಂಡೆ ಅನ ಮಸ್ತ್ ಕಡೆ ತೂಪ ನಮ್ಮ ಸಿರಿಮುಡಿ ಏರ್ನಕುಲು ಅಂಚಿನ ಮಲ್ಪೆರೆ ಬಲ್ಲಿಂದುಂಡು ಅಂದ್ರೆ ಕೆಲವು ಮಲ್ಪುನ ಕೆಲವು ಜಾಗೆಲ್ಲ ಓಡೆ ಮುಟ್ಟ ಪಂಡ ಕೊಯ್ನ ಕೋರಿನಕುಲು ಮುಟ್ರೆ ಇಜ್ಜಿ ಇಂಚಿನ ಪೂರ ಸಂಗತಿಲ್ಲ ಒಂದೇನ ಪೂರ ನೆಕ್ ದಾದ ಬಂಡ ಪ್ರಾದೇಶಿಕವಾದ ಒಂಜಿ ಕಾಲು ಮಲ್ತೊಂದು ಬೈದೇರಿ ಅಂಡ್ ಅವು ಏತು ಸರಿ ಕೆಲವು ಕಡೆ ಕೋರಿ ಕೊಯ್ಯೊಂದಿತ್ತಿನ ಜಾಗ ಇರುತ್ತೆ ಪೂರ ಉಂತದೇರಿ ಆ ಒಂದು ತಪ್ಪು ಒಂದು ಪ್ರಶ್ನೆ ಇದೆ ಇವಕ್ಕ ಇಂಚಿತ್ತಿನ ಕ್ರಮ ಬರ್ಕೊಂಡು ಆಂಡ ಅವಳು ಕೋರಿ ಕೊಯ್ಯರೆ ಬಲ್ಲಿ ಬಣಪುನವು ಕ್ರಮ ಇಚ್ಚ ಯಾಕೆಂಡ ಐತ ಗಂಡಾಗನ ಕೊಲಿಪ್ಪ ಅಕ್ಲೆ ಐತ ನುಡಿಕಟ್ಟೆ ಉಂಡು ಯಾನ ಐತಾನ ಗುತ್ತುದ ಆವಾರ ಕುಲ್ನಂಚಿತ್ತನ ಬರ್ತುಡು ಸಾರತ್ತೊಂಜಿ ಬೂತಿಗಳು ಎನ್ಸಾರ ಗಂಡಗಣಕುಲು ಬಾಯಿ ಬಿಳುಪನಂಚಿತ್ತನ ಬಡ್ತು ಯಾನು ಕೊಯ್ನಂಚಿತ್ತನ ಒಂಜಿ ಬಿಂದು ಜೀವಾದಿದ ನೆತ್ತರದ ಬಿಂದು ಸಂದೇತ ಮಲ್ಪೆ ನುಡಿಕಟ್ಟುಂಡು ಗಣಕುಲೆ ಈ ಕ್ರಮ ಅಂಚ ನಿಖಲ ಮರ್ಗಿಲ್ ಅಂಚೆನೆ ఒక ಆ ಮರ್ಗಿಲ್ ಎಂಚಂದ ನಮ್ಗೆ ಗೊತ್ತುಜ್ಜಿ ಅವು ಸತ್ಯನೇ ಆದಿಪ್ಪೇರೆ ಅವು ಐತ ಬಗ್ಗೆ ನಮ್ಮ ಮಸ್ತ್ ಮಸ್ತ್ ವಿಚಾರ